ಎನ್ನ ಇಲ್ಲಿ ಅವಳು ಮಂತುಜಿ ಸುರುಕೆ ಮಂತದಿನಿ ಏನ್ ಪಂಡ ಒಂಜಿ ಅಯ್ಯಪ್ಪ ದೇವಸ್ಥಾನ ಎಂಕಲ ಸದಾಶಿವಣ್ಣೆ ಕುಲೂರು ಸದಾಶಿವಣ್ಣೆ ಒಂಜಿ ಪನ್ಪುಣ ಪಾತೆರನಿ ಅಪ್ಪಲ ಅನ್ಕೇನಿವೆ ಅವೇ ರೀತಿ ನಮ್ಮ ಕೆ ಶೆಟ್ಟಿ ಕಾಳಿ ರಾಜರಾಜೇಶ್ವರಿ ದೇವಸ್ಥಾನ ಗತ್ತು ನಮ್ಮ ಈ ಕುಂಬ್ಳೆ ಸೀಮೆದ ಒಂಜಿ ದೇವಸ್ಥಾನ ಕಟ್ಟುನ ಮಲ್ಲ ಸಂಗತಿ ಅತ್ತು ಆ ದೇವಸ್ಥಾನ ಎಂಚ ಮೇಂಟೈನ್ ಮನ್ಪುಡು ಅನ್ಪುಣ ಅವು ಒಂಜಿ ಮಲ್ಲ ಸಂಗತಿ ಶೆಟ್ರೆ ನಾನ ಒಂಜಿ ವಿಷಯ ಯಾನ ಈರೆಡಕ್ಕೆ ಏನೊಂದುಲ್ಲೆ ಇತ್ತೆ ಈರು ಎಲ್ಲಿ ಕಿನ್ನೆ ಒಪ್ಪುನಗ ನಮ್ಮ ಊರು ಬಿಡ್ದು ಪಿದೈ ಊರಿಗೂ ಪೋಯಾರು ಪಂಡ ಈರು ಏಪಲ ಪರ ಊರಿಗೂ ಪೋತಿಜಾರು ಪಿದೈ ಊರಿಗೂ ಮಾತ್ರ ಏಳು ಕಡಲ ಆಯರೆ ಊರಿಗೂ ಪೋದು ಈರು ಒವ್ವೆ ವ್ಯವಹಾರ ಮಲ್ತದು ಪರ್ ಅಂಡ ಈರನ ಉದ್ಯೋಗ ಸೃಷ್ಟಿ ಆಯ್ನೆ ಪಂಡಂಡ ಅವು ಖಾಲಿ ಪಿದೈ ಊರುಡು ಮಾತ್ರ ಅದುಪು ಅಪ್ಪಗ ಈರು ಆ ಪೋಪುನಂಚಿನ ಸಮಯಡ್ ಈರು ವಾ ರೀತಿ ಇತ್ತರು ಇತ್ತದ ಈರ್ನ ಪರಿಸ್ಥಿತಿ ವಾ ನೆಟ್ಟು ನಿಲೆಟ್ಟುಂಡು ಐತ ಬಗ್ಗೆ ಒಂಜಾತಿ ನಮ್ಮ ವೀಕ್ಷಕರಿಗೆ ತೆರಿಪಾಯರ್ನಂಡ ಬಾರಿ ಒಂಜಿ ಖುಷಿ ಆತು ಪಂಡದು ಯಾನಕ್ಕೆ ಏನಂದ್ರೆ ಯಾನ್ ಪುತ್ತೂರುಡು ಕಾಲೇಜ್ ಮಂತಿ ಬೊಕ್ಕ ಎನ್ನ ಕಲ್ಪನೇಟ್ ಆತಿ ಎಂಕ್ ಇಂಟ್ರೆಸ್ಟ್ ಇಜ್ಜಾನ ದಾಯಪಂಡ ಎನ್ನ ಪೂನೋಡು ಎನ್ನ ಚಿಕ್ಕಪ್ಪೇರು ಇಡೆಗ್ ಬರೊಂದಿತ್ತೇರು ಆರು ಬರ್ಪುನ ಆರ್ನ ಕ್ರಮ ಆರು ಅಪಗ ಸಾಧಾರಣ 42 ವರ್ಷಗೂ ದುಂಬು ಆರು ಬರ್ಪುಣಂಚಿನ ಒಂಜಿ ಗತ್ತು ಆರು ಬರ್ಪುಣಂಚಿನ ಆ ಗಾಡಿ ಐನು ತೂದು ಎಂಕೊಂಜಿ ಮನಸ್ಸಿಡಿತ್ತಂದು ಮೆರ್ಲೆಕ್ಕನೆ ಒಂಜಿ ಜನ ಓಡುನು ಅನ್ಪುಣ ಒಂಜಿ ಉದ್ದೇಶ ಇತ್ತು ಐಡ್ದಾತ್ರ ಯಾನ್ ಕಲಿವಿಕೆಗೆ ಹೆಚ್ಚ ಮನಸ್ಸು ಕೊರಂದೆ ಆಯ್ನಾತ್ ಬೇಕ ಎನ್ನ PUC ಆಯ್ ಕೂಡ್ಲೇನೆ ಯಾನ್ ಆರೆಡ್ ಯಾನ್ ಎನ್ನ ಪೊಪ್ಪ ರಿಕ್ವೆಸ್ಟ್ ಮಂತೇರು ಎನ್ನ ಮಗೆ ನಿಖಲ್ ಅಂಚಿಗೆ ಪೂನವ್ ಬರೋಡು ಪಂಡದು ಆಸೆ ಉಂಡಾಗ ಯಾನ್ ಕಡಪುಡೋಡ ಪಂಡದು ಐಕ್ ಆರು ಬಾರಿ ಖುಷಿಟ್ಟು ಆರು ಒತ್ತೊಂಡೇರು ಆರ್ನ ಎನ್ನ ಚಿಕ್ಕಪ್ಪೇರು ಹಿಡ್ದಾತ್ರ ಎಂಕ್ ಆ ಪೂನೋಗ ಪೋಪುನಂಚಿನ ವ್ಯವಸ್ಥೆ ಎಲ್ಲ ತಿಕ್ಕೊಂಡು ಎಂಕ್ ಪೋಯರ್ಲ ಆಂಡ್ ನಿಜವಾದಲ ಯಾನ್ ಹೆಚ್ಚ ವರ್ಷ ಇಜ್ಜಾನು ಪೂನೋಡು ಖಾಲಿ ಒಂಜಿ 2-3 ವರ್ಷನೇ ಇತ್ತನಿ ಅಂಡ್ ಆ ಬಿಸಿನೆಸ್ ಒಂಜಿ ಕಲ್ಪುನಂಚಿನ ಒಂಜಿ ಎಂಕ್ ಆರೆಡ್ದಾತ್ರ ಎಂಕ್ ಒಂಜಿ ಅವು ಕಲ್ಪೆರ ಆಂಡ್ ಎಂಕ್ ಎನ್ನ ಚಿಕ್ಕಪ್ಪೇರು ಹಿಡ್ದಾತ್ರ ಐಡ್ದ ಬೊಕ್ಕ ಯಾನ್ ಅಹಮದ್ ನಗರ್ ಅನ್ಪುಣ ಅಲ್ತ ಪೂನೋಡ್ದು 120 ಕಿಲೋಮೀಟರ್ ದೂರ ಹೊಡಿತನಂಚಿನ ಊರು ಆ ಊರು ಉಡ್ಪೋದು ಒಂಜಿ ಎಲ್ಯ ಮಟ್ಟದ ಯಾನ್ ಒಂಜಿ ಬಿಸಿನೆಸ್ ಸುರುಮಂತೆ ಯಾನ್ ಸುರುಮಂತದಿಂದ ಒಂಜಿ ಎಲ್ಯ ಪತ್ರದ ಶೆಡ್ ಎಲ್ಲಿ ಕ್ಯಾಂಟೀನ್ ಸ್ಟಾರ್ಟ್ ಮಂತದಿನಿ ಆ ಪೊರ್ತುಗೆ ಎನ್ನ ಪೊಪ್ಪ ಎಂಕ್ ಜನ ಕಡಪುಡ್ನಂಚಿನ ವ್ಯವಸ್ಥೆನ ಪೂರ ಆರು ಮಂತೊಂದಿತ್ತಿನ ಹಿಡ್ದಾತ್ರ ಯಾನ್ ಎನ್ನ ಬಿಸಿನೆಸ್ ಪೊರ್ಲು ನಡಪವನಂಚಿನ ಎಂಕೊಂಜಿ ಶಕ್ತಿ ತಿಗದಿತ್ತನು ಐಕಾತರ ಯಾನ್ ಅರಿನ ಇನ್ನಿಲ ಯಾನ್ ಅರಿನ ಎನ್ನೊಂದುಲ್ಲ ಯಾನ್ ಐಡ್ದ ಬುಕ್ಕ ಯಾನ್ 2 ಪೈಸೆ ಕಮದ್ ಯಾನ್ ಸುರುಕ್ಕೆ ಮಂತದನೆ ಪಂಡ ಯಾನ್ ಎನ್ನ ಇಲ್ಲಿ ಅವಳು ಮಂತುಜಿ ಸುರುಕ್ಕೆ ಮಂತದಿನಿ ಯಾನ್ ಪಂಡ ಒಂಜಿ ಅಯ್ಯಪ್ಪ ದೇವಸ್ಥಾನ ಎನ್ನ ಇಲ್ಲಿ ಪುರ ಯಾನ್ ಬೊಕ್ಕ ಕಟ್ಟದಿನಿ ಆ ಅಯ್ಯಪ್ಪ ದೇವಸ್ಥಾನ ಪಂಡ ಇನಿ ಎಂಕ್ ಪಣಿಯರ ಖುಷಿ ಉಂಡು ಪಂಡ ಇಡೀ ಮಹಾರಾಷ್ಟ್ರಡೆ ಆತ್ಮಲ್ಲ ಅಯ್ಯಪ್ಪ ದೇವಸ್ಥಾನ ಇನಿ ಇಜ್ಜಿ ಬೊಕ್ಕ ಪ್ರತಿದಿನ ಅನ್ನದಾನ ರಾತ್ರಿಗೆ ಎಂಕ್ಲ ವ್ಯವಸ್ಥೆ ಮಂತೊಂದುಲ್ಲ ಸಿಟಿ ಆಯ್ನ ಹಿಡ್ದಾತ್ರ ಮಧ್ಯಾಹ್ನಕ್ಕೆ ಹೆಚ್ಚು ಜನ ಬರ್ಪುಜೇರು ರಾತ್ರಿ ಮಸ್ತ್ ಜನಕ್ಕೆ ಫ್ರೀಯಾದ ಉಪ್ಪೇರು ಆಡೆಗೆ ಒಣಸಿಗೆ ಮಸ್ತ್ ಜನ ಬರ್ಪೇರು ಕಮ್ಮಿಡ್ ದಿನಟ್ಟು 600-700 ಜನಕ್ಕೆ ದಿನೋಳ ಎಂಕ್ಲ ಒನಸು ಕೊರೊಂದುಲ್ಲ ಅಂಚಿನ ದೇವಸ್ಥಾನ ಬಂಡ ಬಾರಿಮಲ್ಲ ದೇವಸ್ಥಾನ ಅಂಚಿನ ಆ ದೇವಸ್ಥಾನ ಕಟ್ಟವನ ಅಂಚಿನ ಎಂಕೊಂಜಿ ಯೋಗ ಅಪಗ ಬತ್ತಿ ಇತ್ತು ಐಕ್ 31 ವರ್ಷ ಪುರಾಂಡ್ ಅದುಪು ಆ ಒಂಜಿ ದೇವೇರಿನ ಯಾನೊಂಜಿ ಸೇವೆ ಮಂತೊಂದು ಇತ್ತಿನ ಹಿಡ್ದಾತ್ರ ಮುಲ್ಪಲ ಎಂಕೊಂಜಿ ಆ ದೇವಸ್ಥಾನ ಮನ್ಪುಣಂಚಿನ ಆ ಒಂಜಿ ಯೋಗ ಬತ್ತದುಪ್ಪೇರ್ಲ ಯಾರು ಐಡ್ದಾತ್ರ ಯಾನ್ ಸುರುಕು ಯಾನ ಅಯ್ಯಪ್ಪ ದೇವೇರ್ನ ಆ ದೇವೇರ್ನ ಒಂಜಿ ಯಾನ್ ನಂಬುದು ಬೊಕ್ಕ ಆರೆಗೊಂಜಿ ನಮಸ್ಕಾರ ಮಂತದ್ದು ದಯಪಂಡ ಯಾನ್ 38 ವರ್ಷ ಶಬರಿಮಲೆಲ ಪೋತೆ ಅಂದ್ 38 ವರ್ಷ ಪೋತೆ ಅವೊಂಜಿ ಎಂಕ್ ಬಾರಿಮಲ್ಲ ಯೋಗ ಬೈದಂಡು ಅಂಚನೆ ಯಾರನ್ನ ಸೇವೆ ಮನ್ಪುಣ ಯೋಗ ಬೈದಂಡು ಐಡ್ದಾತ್ರ ಆ ದೇವಸ್ಥಾನ ಇನಿ ಬಾರಿ ಯಾನ್ ಹೆಮ್ಮೆಡ್ ಪಾತಿರೊಂದುಲ್ಲೆ ಇಡೀ ಮಹಾರಾಷ್ಟ್ರಡೆ ಒಂಜಿ ಮಲ್ಲ ದೇವಸ್ಥಾನ ಆಪುನಂಚಿನ ಒಂಜಿ ಒಂದು ಪ್ರಸಂಗ ಬೈದನು ಕಾರಣ ಇನಿ ದಿನಟ್ಟು ಆಜಿನೂದು ಜನಕ್ಲೆಗ್ ಒಂಜಿ ಆ ಮಹಾರಾಷ್ಟ್ರದ ಆ ಒಂಜಿ ಅಹಮದ್ ನಗರಡ್ ಒನಸಿನ ಕೊರ್ಪರಂದು ಪಂಡಿರ್ನಾಂಡ ಐಟ್ ಅವು ಆ ದೇವಸ್ಥಾನ ದಾನಲ್ಲ ಒಂಜಿ ಆದಾಯ ಬರ್ಪುಂಡ ಅತ್ ಆ ಒನಸಿಗ್ ಕೊರಿಯರೆ ನಿಕ್ಲೆಗ್ ವಾ ರೀತಿದ ಒಂಜಿ ಸಹಾಯ ಸಹಕಾರ ಜನಕ್ಲೆನ ರೀತಿ ಉಂಡು ಪಂಪಿನೇನು ಒಂಜಾತು ತೆರಿಪಾವ್ರ ಶೆಟ್ರೆ ದಯಪಂಡ ಓಲ ಕೊರ್ಪುಣಿನ ನಾವು ಪಣಿಯರೆ ಬಲ್ಲಿ ಅಂಡ ವರ್ಷ ಇಡೀ ಐಕ್ ಏತ್ ಅರಿಬೋಡು ಅವು ಪೂರ ಎನ್ನಲ್ಲಿ ಕೊಡಿ ಅನ್ಕೊರೊಂದು ಬರ್ಪೇನ ಇಡೀ ವರ್ಷದ ಒಂದು ಬೊಕ್ಕ ಆಡಿಗೂ ಹೆಚ್ಚ ಪೂ ಬೋರ್ಡ್ ಅಪ್ಪನ ದೇವಸ್ಥಾನಗ್ ಅವು ಎನ್ನಲ್ಲಿ ಕೊಡಿ ಅನ್ನ ದೇವಸ್ಥಾನ ಕೊರೊಂದುಲ್ಲೆ ಬೊಕ್ಕ ದೇವಸ್ಥಾನ ಕಟ್ಟದ ನಿನ್ನ ಮಂಡ ಇನ್ನೊಂಜಿ ನಡಪಾಡು ಅನ್ಪಣ ಒಂಜಿ ನಂಕೊಂಜಿ ಐಟ್ ಮಸ್ತ್ ಒಂಜಿ ಶ್ರದ್ಧೆ ಉಪ್ಪುಂಡು ಆ ಶ್ರದ್ಧೆದ ನಿಟ್ಟು ನಂಗೆ ಆ ಪೈಸೆದ ವ್ಯಾಲ್ಯೂ ನಂಗೆ ಎಪ್ಪಲ ಗೊತ್ತಾಪುಜಿ ನಂಗೆ ನಮ್ಮ ಪಂಡ
ಅವೊಂಜಿ ಮಂತದ ಅಂದಾನ ಐನು ದುಂಬು ಕೊನೋಡು ಅನ್ಪುನ ಒಂಜೇ ಉದ್ದೇಶ ಉಪ್ಪುಂಡು ನಮ್ಮಡ ಬೊಕ್ಕ ವಾ ಉದ್ದೇಶಲ ಉಪ್ಪುಜಿ ತೇರು ಪಂಡ್ಲೆಕ್ಕನೆ ಶಬರಿಮಲೆಕ್ ಯಾನು ಪೋನಾಗ ಒಂಜಿ 10 ಜನ ಎನ್ನೊಟ್ಟಿಗೆ ದುಂಬುಡ್ದೆ ಬರೊಂದಿತ್ತೇರು ಆ 10 ಜನ ಇನಿಲ ಒಟ್ಟಿಗೆನೆ ಬರೊಂದು ಒಟ್ಟಿಗೆನೆ ಪೋಂದುಪ್ಪೇರು ಇರ್ ಪಂಡ್ಲೆಕ್ಕ ವಿದೇದ ಜನಕ್ಲೇನು ಲೆತ್ತೊಂದು ಯಾನು ಮಾಲೆ ಪಾಡ್ಬೆ ಬಲೆ ಒಟ್ಟಿಗೆ ಮನ್ಪುಲಿನ ಅಂಚಿನ ವಿಷಯ ಏನ್ದಲ್ಲ ಮನ್ಪೆರೆ ಪೋಪುಜಿ ಎನ್ನೊಟ್ಟಿಗೆ ಸುರುಡ್ದೆ ಏರು ಅಂತ ಬರೊಂದುಲ್ಲೇರು ಅಕ್ಲ ಇನಿಲ ಎನ್ನೊಟ್ಟಿಗೆ ಬರೊಂದುಲ್ಲೇರು ಶ್ರದ್ಧೆಡು ಪೋಂದುಲ್ಲೇರು ಅಕ್ಲು ಪೂರ ಈ ನಮ್ಮ ದೇವಸ್ಥಾನ ಪೂರ ಇನ್ವಾಲ್ವ್ ಆದುಲ್ಲೇರು ಪೂರ ಅಂಚ ಮಸ್ತ್ ಜನ ಇನ್ವಾಲ್ವ್ ಆಗಿ ನಡೆದ ಹತ್ರ ಈ ದೇವಸ್ಥಾನ ಅಯ್ಯಪ್ಪ ದೇವಸ್ಥಾನ ಎಂಕಲ್ ಅಹಮದ್ನಗರ ಬಾರಿ ಪುರ್ಲು ನಡತೊಂದುಂಡು ಅವೇ ನಡೆದ ಹತ್ರ ಆ ದೇವಸ್ಥಾನದ ಆ ಒಂಜಿ ಶಕ್ತಿನೇ ಪನೊಳ್ಳಿ ಬೊಕ್ಕ ಎಂಚಿನ ಪಂಡ ಎಂಕಲ್ನ ಒಂಜಿ ಬಿಸ್ನೆಸ್ ಪಂಡ ಅವು ಬಾರಿ ಕ್ಲೀನ್ ಬಿಸ್ನೆಸ್ ಐಟ್ ₹100 ಎಂಕ್ಲೆಗ್ ಒಂಜಿ ಕ್ಯಾಶ್ ಅನ್ಪುಣ ಬರ್ಪುಜಿ ಎಂಕ್ಲೆಗ್ ಪ್ರತಿ ವಿಷಯಲ ಅವು ಬ್ಯಾಂಕ್ ತುರುವೆ ಬರೋಡತ್ತಂದೆ ಎಂಕ್ಲೆಗ್ ಒಂಜಿ ಕೈಟ್ ಒಂಜಿ ಕ್ಯಾಶ್ ಅನ್ಪುಣ ₹1 ಬರ್ಪುಜಿ ಐಟ್ ಹತ್ರ ಒವ್ವೇ ದೇವಸ್ಥಾನಗಾವಾಡು ಒವ್ವೇ ಎಡ್ಡೆ ಕೆಲಸಗಾಡು ಮೂಲು ಏರಿಯಾಗಳ ಆಜುಬಾಜು ಏರಿಯಾಗಂಡಲ್ಲ ಹೆಲ್ಪ್ ಅನ್ಪುಂಡ ಎಂಕ್ಲು ಕ್ಯಾಶದ ಮುಖಾಂತರ ₹1 ಕೊರ್ನ ಇಜ್ಜಿ ಅವು ಕೊರ್ಪಣಲ್ಲ ಒಂಜಿ ಡೊನೇಷನ್ ಕೊರ್ಪುಣ ದಾದ ಕೊರ್ಪುಣಲ್ಲ ಅವು ಚಕ್ ಮುಖಾಂತರನೇ ಎಂಕ್ಲು ಕೊರ್ಪ ಅವು ಒಂಜಿ ಎಂಕ್ಲು ಬಾರಿ ಅಭಿಮಾನ ಪಂಡ ಅವು ಎಂಕ್ಲು ಕಮಾಯಿನ ಪಂಡ ಎಡ್ಡೆತನಡ್ ಕಮಾಯಿನ ಅಂಚಿನ ಆ ಪೈಸೆನ್ ಎಂಕ್ಲು ಮೂಲು ಯೂಸ್ ಮಂತೊಂದುಲ್ಲ ಏರಿಯಾಗಳ ದಾನ ಮಂತೊಂದುಲ್ಲ ಅನ್ಪುಣ ಒಂಜಿ ಅಭಿಮಾನ ಎಂಕಲ್ಡು ನಾನೊಂಜಿ ಎರಡ ಒಂಜಿ ಸವಾಲು ಪಾಡೊಂದುಲ್ಲೆ ದಾದ ಪಂಡಂಡ ಎಕ್ಕಡ ಪಂಡೇನು ಭಕ್ತಿ ಪುಟ್ಟೋಡುಂದಾಂಡ ಕಷ್ಟ ಬರೋಡು ಅಪ್ಪ ಕಷ್ಟ ಬತ್ತನ ಭಕ್ತಿ ಪುಟ್ಟುಂಡು ಬೊಕ್ಕ ಕಾಸನಗ ನಮಕ್ ಭಕ್ತಿ ದೇವರ ಮಿತ್ತು ಬರ್ಪುಜಿಂದು ಆಂಡ ಈರು ಅಂಚತ್ ಈರು ಈ ಗೃಹ ನಿರ್ಮಾಣ ಮನ್ಪುಣಕ್ ದುಂಬೇ ಈರು ಇಲ್ಲು ಕಟ್ಟಿಯಾರು ಕಷ್ಟಡ್ ಉಪ್ಪುನಗ ಎಂದು ದೇವಸ್ಥಾನ ಕಟ್ಟಿಯಾರು ಕಷ್ಟಡ್ ಉಪ್ಪುನಗ ಅವೇ ರೀತಿ ಇತ್ತೆ ಈರು ಎಡ್ಡೆ ಅನುಕೂಲಡು ಉಳ್ಳಾರು ಈ ಪೊರ್ತುಡ್ಲ ಈರೆಗ್ ಮಸ್ತ್ ದೇವಸ್ಥಾನಗ್ಲೆಗ್ ಕೊರೋಡುಂದು ಪನ್ಪುನಂಚಿನ ಆ ಒಂಜಿ ಮನಸ್ಸಾತುಡು ಆ ಮನಸ್ಸು ಏಪಾಂಡಲ ಒಂಜಿ ದಿನ ಬದಲಾದ್ ಐಡ್ದು ಬೊಕ್ಕ ಈರು ಪಿರ ಕೊರೋಡುಂದು ಆತಂಡ ಅತ್ ನನ್ನ ಕಂಟಿನ್ಯೂ ಆದ್ ಪಂಡ ನಿರಂತರವಾದ ಎಂಕ್ ಎನ್ನಡ್ ದಾಪುನಂಚಿನ ಸಹಾಯ ಸಹಕಾರನು ದೇವಸ್ಥಾನಗ್ಲೈ ಮನ್ಪೊಡು ಅವೇ ರೀತಿ ಪಾಪದಕ್ಲೈ ಮನ್ಪೊಡು ಪನ್ಪುನ ಉದ್ದೇಶ ಉಂಡ ಅತ್ ಒಂಜಿ ಪುದರ್ಗೋಸ್ಕರ ಯಾನು ಮಾತೆರ್ಲ ಕೊರ್ಪೆರು ಅಂಚಿನ ಒಂಜಿ ಮನೋಭಾವ ವಾ ರೀತಿ ಈರಿನ ಒಂಜಿ ಮನಸ್ಸು ಉಂಡು ಪನ್ಪಿನೈನು ಒಂಜಿ ಈರಿನ ಉಡಲುಡು ದೆಂಗುದಿತ್ತನಂಚಿನ ಆ ಒಂಜಿ ವಿಷಯನು ನಮ್ಮ ವೀಕ್ಷಕರಿಗೆ ಒಂಜಿ ತೆರಿಪವರ ಸೆಟ್ರೆ ಯಾನ್ ರಾಜರಾಜೇಶ್ವರಿ ದೇವಸ್ಥಾನ ಸುರು ಮನ್ಪುಣಗ ಯಾನ್ ಐತ ಬಜೆಟ್ ಏಪಲ ಎನ್ನುದುಪಾಯಿ ಇತ್ ಐಕ್ ಖರ್ಚಾವು ಏತ್ ಬೋಡು ಅನ್ಪುಣ ಯಾನ್ ಏಪಲ ಎನ್ನುದುಪಾಯಿ ದಯಪಂಡ ಎಂಕಲ ಸದಾಶಿವಣ್ಣೆ ಕುಲೂರ್ ಸದಾಶಿವಣ್ಣೆ ಒಂಜಿ ಪನ್ಪುಣ ಪಾತೆರಣ ಏಪಲ ಯಾನ್ ಕೇನ್ಬೆ ಎಂಕ್ ದೇವೇರ ಕೊರ್ನಾಗ ಲೆಕ್ಕ ಮಂತ್ ಕೊರ್ತುಜೇರು ಯಾನ್ ದೇವೇರೆ ಕೊರ್ನಾಗ ಲೆಕ್ಕ ಮಂತ್ ಕೊರ್ಪುಜಿಂದು ಪನ್ಪುಣ ಒಂಜಿ ಪಾತೆರ ಅಂಚನೆ ಎಂಕ್ಲೆಗ್ ದೇವೇರು ಏತು ಕೊರ್ತೇರು ಅನ್ಪುಣ ಎಂಕ್ಲೆಗ್ ಏಪಲ ಗೊತ್ತಿಜ್ಜಿ ಆನ ಒಂಜಿ ಎಂಕ್ಲೆಗ್ ಒಂಜಿ ಮನಸ್ಸು ಕೊರ್ತೇರು ದೇವೇರು ಪಂಡ ಎಂಕಲ್ನ ಸೇವೆ ಮನ್ಪುಲ ಅಂದ್ ಬನ್ಪುಣ ಒಂಜಿ ಮನಸ್ಸು ಎಂಕ್ಲೆಗ್ ದೇವೇರು ಕೊರ್ತೇರು ಐಡ್ದಾತ್ರ ಎಂಕ್ಲು ಆ ಪ್ರಸಿದ್ಧಿ ಐನು ಒಯ್ನ್ಲ ಎಂಕ್ಲು ಎನ್ನು ಪಂಡ ಈ ರಾಜರಾಜೇಶ್ವರಿ ದೇವಸ್ಥಾನ ಕಟ್ಟಾಯಿ ಬೊಕ್ಕದ ಒಂಜಿ ಮಲ್ಲ ವಿಷಯ ಪಂಡ ಐನ ಯಾನ್ ಮಾಂತ್ರಿಲ ಪನೇರ ಪೋಪುಜಾನ್ ಈ ದೇವಸ್ಥಾನಕ್ಕೆ ಎಂಕ್ ಏತ್ ಖರ್ಚಾತನು ಐತ 4 ಪಾಲನೆ ಎಂಕ್ ಒಂಜೇ ವರ್ಷ ದೇವೇರು ಬೇತೆ ರೀತಿಡಿ ಪಂಡ ಎಡ್ಡೆ ರೀತಿಡಿ ಎಂಕ್ ದೇವೇರು ಬೇತೇನೆ ಕೊಡ್ತೇರೆ ಬಿಸ್ನೆಸ್ ಅತ್ತಂದೆ ಬೇತೆ ರೀತಿಡಿ ಎಡ್ಡೆ ರೀತಿಡಿ ಎಂಕ್ ಕೊಡ್ತೇವೆ ಯಾನ ಅಪಗನೆ ಎನ್ನೆ ಅಪಗ ಒಂಜ ದೇವೇರ್ನ ಸೇವೆ ಮಂತರ ದೇವೇರು ನಂಕ್ ಕೈ ತುಂಬಾ ನಂಕ್ ಕೊರ್ಪೇರು ಐಡ್ದು ಬುಕ್ಕನೆ ಯಾನ್ ಈ ಊರುಡ್ಲ ನಮ್ಮ ಬಾಕಿ ದೇವಸ್ಥಾನಗಳ ತೀರ್ನಾಥ್ ನಮರ್ದ ತೀರ್ನಾಥ್ ಒಂಜಿ ಸೇವೆನು ಮನ್ಪೊಡು ಅನ್ಪುಣ ಒಂಜಿ ಆ ಮನಸ್ಥಿತಿ ಎನ್ನ ಬತ್ತದಿತ್ತು ಅಷ್ಟು ಪೆರ್ಮೆ ಒಂದುಂಡು ನಮ್ಮ ಊರುಡು ಇಂಚಿನ ಒಂಜಿ ಮಹಾನ್ ವ್ಯಕ್ತಿ ಉಳ್ಳೇರೆಂದು ಪನ್ಪುನ ಎನ್ನು ತೆರಿಪಾಯರೆ ವೀಕ್ಷಕರೇ ದಯಪಂಡ ಒವ್ವೇ ಒಂಜಿ ದೇವಸ್ಥಾನ ನಮ್ಮ ಊರುಡು ಅತ್ತಂದಾಂಡ ಒಂಜಿ ಗ್ರಾಮಡು ಅಭಿವೃದ್ಧಿ ಅತ್ತಂದಾಂಡ ಬ್ರಹ್ಮ ಕಲಶ ಆಪನ ಸಂದರ್ಭಡು ನಮ್ಮ ಊರ್ದ ಆ ಒಂಜಿ ಜವನೆರೆಗಾವುಡು ಆ ಒಂಜಿ ಸಮಿತಿ ದಕ್ಲೆಗಾವುಡು ಏತ್ ಒಂಜಿ ಜವಾಬ್ದಾರಿ ಪುನು ಪಂಡನಂಡ ನಿರಂತರ ಒಂಜಿ ಕಾಸಿಗೆ ಸಂಗ್ರಹ ಪೋಪುನ ಇರ್ದು ಬತ್ತನ ಮಾತಾರಿತಿರ್ಲ ಕೆಲವು ಕಡೆಟ್ಟು ನೆರಡಕ್ಕೆ ನಡಪುಂಡು ಕೆಲವು ಕಡೆಟ್ಟು ಎಂಚೆಂಚಿನ ಬೊರ್ಚಾಂದನ ಪಾತ್ರೆಗಳನ್ನ ಕೇನಡ ದೇವಸ್ಥಾನ ಮನ್ಪುಣ ಅವಡು ದೇವಸ್ಥಾನ ಮನ್ಪುಣಗ ಅವಡು ವಾವೊಂಜಿ ಎಡ್ಡೆ ಕೆಲಸ ಪೊನಗಲ ಅಲ್ಪ ನಮಕ್ ಬೊರ್ಚಾಂದನ ಪಾತೆರನ ಅವಡು ನೆರಡೆನ ಅವಡು ಕೇನಡ ದುಪ್ಪುನು ಸಾಮಾನ್ಯವಾದುಪುಂಡು ಅಂಚಿನ ಪೊರ್ತುಡು ಮುಲ್ಪದ ಜವನೆರೆಗಾವಡು ಮುಲ್ಪದ ಒಂಜಿ ಸಮಿತಿ ದಕ್ಲೆಗಾವಡು ಒವ್ವೇ ಒಂಜಿ ರೀತಿದ ಬಂಗ ಇಜ್ಜಂದೆ ಆಯ್ತ ಪೂರ್ಣ ಒಂಜಿ ಖರ್ಚಿನ ಸಾಧಾರಣ ಒಂಜಿ ಏತ್ ಕೋಟಿಂದ ಪಂಡ ಐನ ಆ ಕೋಟಿದ ಲೆಕ್ಕನು ನಮ್ಮ ಮೂಲು ಪನ್ಪುಜ ಆರ್ಲ ಪನ್ಪುಜೇರು ಅಪಗ ಇಂಚಿನ ಆ ದೇವಸ್ಥಾನನು ನಮ್ಮ ಮೂಲು ಈ ನೆತ್ತ ಸಂವಾದದ ಕಾರ್ಯಕ್ರಮದೊಟ್ಟಿಗೂ ಒಂಜಿ ಐತ ಕೆಲವು ರಡ್ಡು ಪಾತೆರ ಪನ್ಯಾರುಲ್ಲೆ ಈ ದೇವಸ್ಥಾನ ಆಯಿ ಬೊಕ್ಕ
ನಮ್ಮ ಈ ಊರ್ದಕ್ಲು ಪೂರ ಅಕ್ಲೆಗೊಂಜಿ ಇತ್ತಂದು ಎಂಕಲ್ಲ ಈ ದೇವಸ್ಥಾನದ ದಾನಿಯಾಂಡಲ ಒಂಜಿ ಕೆಲಸ ಮಂತದ ಮನ್ಪೊಡುನು ಅನ್ಪಡ ಒಂಜಿ ಉದ್ದೇಶನ ಬತ್ತದ ಏನಡ ಪಂಡೇರು ಯಾನ್ ಅಕಲ್ಡ ಪಂಡೆ ನಿಕ್ಲಿ ಎಂಚಿನ ಕೆಲಸ ಎಲ್ಲ ಮನ್ಪಾರ್ನ ಮನ್ಪುಳೆ ಇಂದು ದೇವಸ್ಥಾನ ನಿಖಲ್ನ ನೆಟ್ಟಿ ನಿಖಿಲಿಗೆ ಎಂಚ ಹಾಕೊಂಡು ಆತೆ ಎಂಕ್ ಹಾಕೊಲ್ಲ ಎಂಕದಲ ನೆಟ್ಟಿ ಹೆಚ್ಚ ಹಾಕಿಜ್ಜಿ ಸಾಮಾನ್ಯ ಮಾಂತಿರ್ಲ ಯಾಲ್ನ ನಿಕ್ಲೆಕ್ಕನೆ ಒಂಜಿ ಭಕ್ತೆ ನಿಕ್ಲೆಗೆ ಎಂಚಿನೊಳ ನೆಟ್ಟಿ ಕೆಲಸ ಮನ್ಪುಡು ನನ್ನ ಮನ್ಪೊಳಿ ಅಕ್ಲು ಪೂರ ಊರ್ದಕ್ಲು ಪೂರ ಕೂಡ್ದು ಆ ಪಿದೈದ ಗೋಪುರನ್ ಪಿದೈದ ಪಂಡ ಶೆಡ್ ಪತ್ತದ ಶೀಟ್ನ್ ಪೂರ ಊರ್ದಕ್ಲು ಕೂಡ್ದು ಐನ್ ರಡ್ಡ್ ತಿಂಗಳ್ದವಲ ಅಕ್ಲು ಪೂರ ಮಂತದ್ ಮುಗಿತೇರಿ ಮಲ್ಲ ಅಮೌಂಟ್ ಕಲೆಕ್ಷನ್ ಮಂತದಕ್ಲು ಮಂತದೇರಿ ನಿಜವಾದಲ ಊರ್ದಕ್ಲೆಗೆ ಯಾನೊಂಜಿ ಕೊಡೊಂಜಿ ಪೊರ್ಲು ಜಿಂಜಿನ ಒಂಜಿ ಪೆರ್ಮೆನ್ ಯಾನ್ ಕೊರೊಂದುಲ್ಲೆ ಪಂಡ ಒಂಜಿ ದೇವಸ್ಥಾನ ಆಡು ಒಂಜಿ ಭಜನಾ ಮಂದಿರ ಆನಗಲ ಅವು 10 ಜನತ ಕಾಸುಡು ಆವುಡು ಪನ್ಪುನ ಒಂಜಿ ವಾಡಿಕೆ ದುಂಬುದ ಪ್ರಕಾರ ಅಪಗ ಈರ್ ಐನ್ಲ ಒಂಜಿ ಮಾತೆರೆಗ್ಲ ಆ ಒಂಜಿ ಅವಕಾಶ ಕೊಡ್ತಾರೆ ಎನ್ನೆಡ್ತಾದ ಆತನತ್ ನಿಕ್ಲಗ್ ಏತ್ ತೀರುಂಡ ಆತ್ ಮನ್ಪುಲೆ ಬಾಕಿ ವರಿನ ಪೂರ ಯಾನ್ ಮನ್ಪು ಅಂತ ಪನ್ಪುನ ಒಂಜಿ ವಿಷಯನ್ ಅವು ಒಂಜಿ ಎಡ್ಡೆ ಮನಸ್ಸು ಪ್ರತಿ ಒಂಜಿ ಕಡೆಟ್ಲ ಈರ್ ಪನ್ಪರು ನಿಕ್ಲಗ್ ಏತ್ ಆಪುನ ಆತ್ ಮನ್ಪುಲೆ ಒಂಜಿ ವೇಳೆ ಆ ಒಂದ್ ಎಪ್ಪುನಗ ಬನ ಬಂಗಾಂಡ ಎನ್ನಡ ಪನ್ಲೆ ಅಂತ ಪನ್ಪುನಂಚಿನ ಪಾತೆರನ್ ಪ್ರತಿ ಒಂಜಿ ಕಡೆಟ್ಲ ಒವ್ವೇ ಒಂಜಿ ಸಂಸ್ಥೆಗ್ಲೆಗಾವಡು ಒಂಜಿ ದೇವಸ್ಥಾನಗ್ಲೆಗಾವಡು ಈರ್ ಒಂಜಿ ಭರವಸೆನ್ ಕೊರ್ಪರತ ಆ ಭರವಸೆನ್ ಕೊರ್ನ ಇರ್ತಾವರನೆ ಈರೆಗ್ ಇರ್ ಪಂಡರ್ ಯಾನ್ ಒಂಜೆ ವರ್ಷಡ್ ಎಂಕ ಆ ಕಾಸು ಬೇತೆ ಒಂಜಿ ರೀತಿ ಬಿಸಿನೆಸ್ ಡತ್ ಒಂಜಿ ಒವ್ವೋ ಒಂಜಿ ಎಡ್ಡೆ ರೀತಿ ಎಂಕ್ ಬತ್ತದ ಪನ್ಪುನ ಅಪಗ ಆ ಒಂಜಿ ಕಾಸು ವಾ ರೀತಿ ಬತ್ತನ ಪಂಡ ಅವು ದೇವಿ ಮಿತ್ತಿರ್ತ್ ಒಂಜಿ ಪುರ್ಪನ್ ಬಿರ್ಕಲಕೊನೆ ಈರೆಗ ಆ ಕಾಸನ್ ಆ ಒಂಜಿ ಧನಲಕ್ಷ್ಮಿ ಬತ್ತದ ಈರೆನ ಒಂಜಿ ಕಿಸೆಕ್ ಬೂರ್ದೇರ್ ಪನ್ಪುನ ಒಂಜಿ ವಿಷಯನ ಕೆನ್ನಗಲ ಮಸ್ತ್ ಪೆರ್ಮೆ ಒಂದುಂಡು ಇಂಚಿತ್ತಿನ ಎಡ್ಡೆಡ್ಡೆ ವಿಷಯಗಳೇನು ನಮ್ಮ ಈ ಒಂಜಿ ರಾಜರಾಜೇಶ್ವರಿ ದೇವಸ್ಥಾನದ ಗುರಿಕಾರೈನಂಚಿನ ಕೆ ಶೆಟ್ರು ಮಂತದೇರು ಅವೇ ರೀತಿ ನಮ್ಮ ಕೆ ಶೆಟ್ರು ಕಾಳಿ ರಾಜರಾಜೇಶ್ವರಿ ದೇವಸ್ಥಾನಗತ್ತು ನಮ್ಮ ಈ ಕುಂಬ್ಳೆ ಸೀಮೆದ ಮಧೂರ್ ದೇವಸ್ಥಾನಗ್ ಅವೇ ರೀತಿ ಕುಂಬ್ಳೆ ಗೋಪಾಲಕೃಷ್ಣ ದೇವಸ್ಥಾನ ಈ ರಡ್ಡು ದೇವಸ್ಥಾನಗಳ ಇತ್ತೆ ನಾನು ಒಂಜಿ ವರ್ಷದಲ್ಲ ಈ ಬ್ರಹ್ಮ ಕಲಶ ಆಯ್ರೆ ತಯಾರದುಂಡು ಇಂಚಿತ್ತಿನ ದೇವಸ್ಥಾನಗಳಿಗೆ ಆರ್ನ ಮಿತಿ ಮೀರ್ನಂಚಿನ ಸಹಾಯ ಸಹಕಾರನ್ ಕೊಡ್ತೇರು ಅಪ್ಪಗ ನನ್ನಲ ಆರು ಬೇತೆ ಬೇತೆ ದೇವಸ್ಥಾನಗಳಿಗೆ ಹೆಚ್ಚಿನ ಜವಾಬ್ದಾರಿನ ದೆತೊನ್ನಂಚಿನ ಒಂಜಿ ವ್ಯಕ್ತಿಯಾದ ದುಂಬು ಬರಿಯರುಳ್ಳೇರಿ ಅಂಚಿನ ಒಂಜಿ ಮಹಾನ್ ವ್ಯಕ್ತಿನ ನಮ್ಮ ನಿಕ್ಲೆಗ್ ಮಾತೆರೆಗ್ಲ ವೀಕ್ಷಕರಿಗೆ ಒಂಜಿ ಪೊಳಬು ಪುಟ್ಟಾಯ ಅವೇ ರೀತಿ ಆರೆನ ಮುಖೇನ ಆರ್ನ ಒಂಜಿ ರಡ್ಡು ಪಾತೆರನೆ ನಿಕ್ಲೆಗ್ ಕೇನ್ ಪದೆ ಕಡೇತವಾದ್ ಪಂಡ ನಮ್ಮ ಈ ಒಂಜಿ ಸಂವಾದ ಕಾರ್ಯಕ್ರಮದ ಕಡೇತವಾದ್ ಇರೆಗ್ ದಾದನ್ಲ ಪನ್ನೆರಿತ್ತಿನಂಡ ಶೆಟ್ರೆ ಇರು ಪನ್ನುಡು ಪಂದ್ ಇರೆಡ ಮೊಕ್ಕೆಡ್ ಭಿನ್ನೈತೊಂದುಲ್ಲೆ ಎಂಕ್ ದಾಲ ಪನಿಯರೆಜ್ಜಿ ಎಂಕ್ ಬಾರಿ ಹೆಮ್ಮೆ ಆಪುಂಡು ಯಾನೊಂಜಿ ಪುಟ್ಟನ ಊರುಡು ಒಂಜಿ ಪೊರ್ಲುದ ದೇವಸ್ಥಾನ ಆಪುನಂಚಿನ ಒಂಜಿ ಆ ಯೋಗ ನಂಕ್ ಬೈದಂಡ್ ಐಡ್ದು ಮಲ್ಲ ಯೋಗ ಓಲಜ್ಜಿ ಪಂಡ ಬೇತೆ ವಾ ಊರುಡ್ಲ ನಮ್ಮ ಏತ್ ಕೆಲಸ ಮನ್ಪುಣೇಕ್ಲ ನಮ್ಮ ಊರುಡು ಒಂಜಿ ನಂಕೊಂಜಿ ಆ ಒಂಜಿ ಜನಕ್ಲು ಒಂಜಿ ಆ ಪ್ರೀತಿ ದಿಯೋಣ್ಣಿಕ್ ಐಡ್ದು ಮಲ್ಲ ಸೌಭಾಗ್ಯ ಬೇತೆ ಓಲಜ್ಜಿ ನಮ್ಮ ಕಲ್ತನ ಶಾಲೆ ಆವಾಡ್ ನಮ್ಮ ಇತ್ತನ ಆ ಊರದ ದೇವಸ್ಥಾನ ಆವಾಡ್ ಆ ದೇವಸ್ಥಾನ ಒಂಜಿ ಸೇವೆ ಮನ್ಪುನಂಚಿನ ಒಂಜಿ ನಂಕ್ ಕೆಲಸ ತಿಕ್ಕುನಿಂದ ಅಂದಂಡ ಅವು ಬಾರಿ ಮಲ್ಲ ಯಾನು ಯೋಗಂದ ಎನ್ನೊನ್ಬೆ ಐಡ್ದಾತ್ರ ನಮ್ಮ ಈ ವೀಕ್ಷಕರಿಗೆ ಈತ ಈ ದುಂದು ವೆಚ್ಚ ಅವೇ ರೀತಿ ದೇವಸ್ಥಾನಗಳಿಗೆ ಮಂತ ವಾ ರೀತಿ ನಮ್ಮ ಬೆನುಡು ಒಂಜಿ ರಡ್ಡಿ ಕೆಬಿಪಾತೆರಲ್ಲ ಪಂಡದು ನಮ್ಮ ಮಾಂತಿರ್ಲ ಒಂಜಿ ದೇವಸ್ಥಾನ ಕಟ್ಟುನ ಮಲ್ಲ ಸಂಗತಿ ಅತ್ತು ಆ ದೇವಸ್ಥಾನ ಎಂಚ ಮೇಂಟೈನ್ ಮನ್ಪುಡು ಅನ್ಪುಣ ಅವು ಒಂಜಿ ಮಲ್ಲ ಸಂಗತಿ ದಯ ಪಂಡ ಅವು ವಾ ದೇವೇರ್ಲ ಅವಳು ಕುಲ್ಲೋಡ್ದಾಂಡ ಅವಳು ಬಾರಿ ಪೊರ್ಲುದ ನಿರ್ಮಲ ಆದಿತ್ತನದಾನನಿ ಆ ದೇವೇರ ಅವಳು ಬತ್ತದ ರಾಜರಾಜೇಶ್ವರಿ ದೇವಸ್ಥಾನ ನಿಜವಾದಲ್ಲ ನಮ್ಮ ಈ ರಾಜರಾಜೇಶ್ವರಿ ದೇವಸ್ಥಾನನು ನಮ್ಮ ಮಂಜುನಾಥ ಆಳ್ವೇರ್ನ ಆ ಆಡಳಿತದ ತೀರ್ಥಗ್ ಮಾಂತೆರ್ಲ ಆರ ತೀರ್ಥಗ್ ಮಾಂತೆರ್ಲ ಕೂಡ್ದು ನೇನು ಬಾರಿ ಶೋಕುಡು ದೀತೇರಿ ಎಡ್ಡೆ ವ್ಯವಸ್ಥೆ ಮಂತದೇರಿ ಎಂಕ್ ಕುಡೊಂಜಿ ಖುಷಿ ಆಪನೆ ಬಂಡ ನಮ್ಮ ಈತ ಮಲ್ಲ ಜನ ಕುಲೂರು ಸದಾಶಿವಣ್ಣೆ ಓಲು ಪೋಣಗಲ ನಮ್ಮ ದೇವಸ್ಥಾನದ ವಿಷಯನ ಪಾತೇರ್ ಬೇರೆ ಒಂಜಿ ಪೊರ್ಲುದ ಒಂಜಿ ದೇವಸ್ಥಾನ ಕಟ್ಟಿಬುಕ್ಕ ಆ ದೇವಸ್ಥಾನ ಎಂಚ ಮೇಂಟೈನ್ ಮನ್ಪೋಡು ಬಂಡದ್ ನಿಖಲು ರಾಜರಾಜೇಶ್ವರಿ ದೇವಸ್ಥಾನ ಪೋಲೆ ಪನ್ಪುಣ ಆತ ಮಲ್ಲ ಜನಲ ಈ ಪಾತ್ರೆಯನ್ನು ಪೋಯಿನೋಳು ಪನ್ಪೇರು ಒಂದು ನಿಜವಾಯಿನ ಒಂಜಿ ಹೆಮ್ಮೆದ ವಿಷಯ ಇದು ಖಂಡಿತವಾದಲ ಈರೆಗೊಂಜಿ ಈರೇನೊಂಜಿ ಮೆಚ್ಚವಡು ಅತ್ತಂದಾಂಡ ಈರೇನೊಂಜಿ ಪುಗರೋಡು ಪನ್ಪುಣ ಉದ್ದೇಶನ ದಿವೊಂದು ಎಂಕ್ಲು ಏರ್ಲ ಪನೊಂದು ಶೆಟ್ರೆ ವೀಕ್ಷಕರೇ ದಯಮಲ್ತದು ಯಾನಿತ್ತೆ ಖಾಲಿ ಬಾಯಿ ಪಾತೆರಡು ಪನ್ಪುಣತ್ ಈ ಒಂಜಿ ಪಾತೆರನು ಕೇರ್ನಂಚಿನ ಪ್ರತಿ ಒಂಜಿ ವೀಕ್ಷಕರ್ಲ ಬತ್ತದು ಆ ದೇವಸ್ಥಾನ ತೂಡು ಮಾತೆರ್ಲ ಈ ಒಂಜಿ ಪೊರ್ಲ ಕಂಟದ ಈ ಪುಣ್ಯ ಒಂಜಿ ಎಡ್ಡೆ ಅತೀ ಕಾರಣಿಕ ಅಪ್ಪೆ ನಮ್ಮನ್ನು ನಮ್ಮ ಮನಸ್ಸಿಲ್ ಎನ್ನಿನೈನು ಕಾರ್ಯರೂಪಾಡು ತೋಜಾದ ಕೊರ್ಪುನಂಚಿನ ಅಪ್ಪೆನ ಈ ಸನ್ನಿಧಾನಗ್
ನಿಕ್ಲು ಮಾತೆರ್ಲ ಒಂಜಿ ಗಳಿಗೆ ಆಂಡಲ ಬತ್ತದು ಮುಲ್ಪದ ಒಂಜಿ ಪ್ರಸಾದ ತೀರ್ಥ ಪ್ರಸಾದನ ಪಡೆಯೋದು ನಿಕ್ಲೆನ ಒಂಜಿ ಜನ್ಮನ್ ಸಾರ್ಥಕ ಮಂತ ನೋಡುದು ಪಂಡದು ಯಾನಿ ಈ ಪೊರ್ತುಡು ತೆರಿಪ ಒಂದುಲ್ಲೆ. ಅವೇ ರೀತಿ ನಮಕ್ ಇನಿತ ಈ ಪೊರ್ತುಡು ಈ ಒಂಜಿ ಡೆವಿನ್ ಮೀಡಿಯಾದ ಸಾಧಕರ್ನ ಸಂವಾದದ ಲೇಸಿಡ್ ಯಾರನ ಅಮೂಲ್ಯವಾಯಿನ ಪೊರ್ತು ಪಂಡ ಯಾನು ರಡ್ಡು ಮೂಜಿ ಸರ್ತಿ ಯಾರಡ ಈರೆ ಒಂಜಿ ನಮ್ಮ ಡೆವಿನ್ ಮೀಡಿಯಾಗ್ ಒಂಜಿ ಸಂವಾದ ಕಾರ್ಯಕ್ರಮಡ್ ಪಾಲ್ ಪಡೆವುಡು ಪಂಡದು ಕೇನ್ನಗಾರು ಮಸ್ತ್ ಒತ್ತಡ ಅಡಿತೇರು. ಕಡೇಕ್ ಇನಿತ ಈ ಒಂಜಿ ತಾರೀಖಿನ ಎಂಕಾರ ಕೊರ್ದಿತ್ತೇರು ಇಂಚಿತನ ಈ ಒಂಜಿ ಒತ್ತಡದ ಪೊರ್ತುಡ್ಲ ಆರು ನಮಕಾದ ಒಂಜಿ ಅರ್ಧ ಗಂಟೆ ಅತ್ತನಾಡ ಒಂಜಿ 40 ನಿಮಿಷನ್ ನಮಕಾರು ಪೊರ್ಲುಡೆ ಕೊರಿಯೇರು. ಆರೆಗ್ ಈ ಪೊರ್ತುಡು ಯಾನು ಉಡಲ್ ದಿಂಜಿನ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ನನ್ನ ದುಂಬುಗಳ ಆರೆಗ್ ಏತೇತೋ ಪಂಡ ನಮ್ಮ ಈ ತುಳುನಾಡದ ಅತ್ತಂದೆ ಆರು ಬೇತೆ ಬೇತೆ ಪಿದೈ ಉರುಡು ಬೇತೆ ಬೇತೆ ಫೀಲ್ಡ್ ಹಿಡಿತನಂಚಿನ ಒಂಜಿ ವ್ಯಕ್ತಿ ಅದುಲ್ಲೇರು. ಆರು ಬೇತೆ ಬೇತೆ ಕಡೆಟ್ ಮಸ್ತ್ ದೇವಸ್ಥಾನಗಳು ಆರ್ನ ಕೈಡ್ತು ಜೀರ್ಣೋದ್ಧಾರ ಆವಡು ಅತ್ತನಾಡ ಹೊಸ ಹೊಸ ಭಜನಾ ಮಂದಿರಗಳು ಎಲ್ಲಿಲ್ಲ ಗುಡಿ ಗೋಪುರಗಳು ದೈವಸ್ಥಾನಗಳು ಆರ್ನ ಕೈಡ್ತು ನಿರ್ಮಾಣ ಆವಡು. ಇಂಚಿತ್ತಿನಂಚಿನ ಒಂಜಿ ಮಹಾನ್ ವ್ಯಕ್ತಿಗೆ 100 ವರ್ಷ ಅಡ್ತಲ ಮಿತ್ ಆಯುಷ್ಯನ್ ಆ ದೇವೇರು ಕೊರ್ದು ಆರೆನ ಒಂಜಿ ವ್ಯವಹಾರಡು ಆರು ಮಲ್ಪುನಂಚಿನ ಆ ಒಂಜಿ ವ್ಯಾಪಾರಡ್ ಅವಡು ಒವ್ವೇ ಒಂಜಿ ಆರು ಜತ್ತಿನಂಚಿನ ಕೆಲಸಗಳೇಡು ಮಾತೇಟ್ಲ ಆರೆಗ್ ಪೂರ್ಣವಾದ ನಮ್ಮ ತುಳುನಾಡದ ದೈವ ದೇವೇರು. ಅವೇ ರೀತಿ ಈ ರಾಜರಾಜೇಶ್ವರಿ ಅಪ್ಪೆನ ಪೂರ್ಣಾನುಗ್ರಹ ನಮ್ಮ ಕುಂಬ್ಳೆ ಸೀಮೆದ ನಾಲ್ವೇರು ದೇವೇರು ಇರುವೇರು ಉಳ್ಳಾಕ್ಲಿ ಮಕ್ಕಳು ಮಾತೇರ್ಲ ಆರೆಗ್ ಎಡ್ಡೆ ಒಂಜಿ ಮದಿಪುನು ತಿಕ್ಕಾದು ಗುರು ಹಿರಿಯರ್ನ ಆಶೀರ್ವಾದ. ಅವೇ ರೀತಿ ಮಾತ ವೀಕ್ಷಕರ್ನ ಒಂಜಿ ಶುಭ ಹಾರೈಕೆ ಎಡ್ಡೆ ಮದಿಪುಳು ಅರೆನ ಮಿತ್ತು ಪಡು ಪಂಡದು ಈ ಪೊರ್ತುಡು ಯಾನು ಬಯಕೊಂದು ಆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಇನಿತ ಈ ಲೇಸನಿ ಎಂಕ್ಲ ಇಡೆಗೆ ಮುಗಿತಲ ಮಲ್ತೊಂದುಲ್ಲ ಮಾತೆರೆಗ್ಲ ಸೊಲ್ಮೇಲು ಧನ್ಯವಾದ. ಡೆವಿನ್ ಮೀಡಿಯಾ ದಾಖಲೆ ಎಂಕ್ ಸಂದರ್ಶನ ಕೊರ್ದು ನಿಕ್ಲ ಈ ಅಮೂಲ್ಯ ಟೈಮನು ಎಂಕ್ ಕೊರಿಯರ್ ಐಕಾದ ನಿಕ್ಲಿಗೆ ಮಸ್ತ್ ಧನ್ಯವಾದ. ಥ್ಯಾಂಕ್ ಯು. ಸೊಲ್ಮೇಲು.